ಬರಾಯ ಅರಮನೆದ ಮಾಲ ಕಾರ್ಯಡ್ ಬಾರಿ ಒಂಜಿ ಗಮ್ಮತ್, ಬಾರಿ ಒಂಜಿ ಒಟ್ಟು ಸೇರಿಗೆ ಮಲ್ಪುನಂಚಿತ್ನ ಒಂಜಿ ಪೆಲಕ್ಕಾಯ ಜಪ್ಪುನವು. ತುಲೆ ಏತು ಸೋಕುಡು ಪೆಲಕ್ಕಾಯ ಜತ್ತೊಂದುಲ್ಲೇರಂದು ಪಂಡ ಮಾತೆರ್ ಒಟ್ಟು ಸೇರ್ದು ಪೆಲಕ್ಕಾಯ ಜಪ್ಪುನ, ನಿರಂತರವಾದ ಪೆಲಕ್ಕಾಯ ಜಪ್ಪುನ. ಒಂತೆ ಒಂತೆ ಪೆಲಕ್ಕಾಯ ಅತ್ತು, ಸುಮಾರು 500 ಜನಕ್ಕೆ ಗಟ್ಟಿ ಆಪುನಂಚಿತ್ನ, ಗಟ್ಟಿ ಆವಡು ಅಂಚಿತ್ನ ಒಂಜಿ ಆತ ಪೆಲಕ್ಕಾಯ ಅಜಪೋಡು. ಮಾತೆರ್ಲ ಒಟ್ಟು ಸೇರಿಗಡು ಅಜಪುನ. ಇಂದು ಇನಿ ಕೋಡೆದ ಕಾರ್ಯಕ್ರಮಲತ್ತು, ಸುಮಾರು ಶತಮಾನದ ಕಾರ್ಯಕ್ರಮ. ಮಾತೆರ್ಲ ಒಟ್ಟು ಸೇರ್ದು ಇಂಚ ಮಲ್ಪುನಂಚಿತ್ತ ಕೆಲಸದ ಬಗ್ಗೆ ಫಸ್ಟ್ ಮುಗುಲ್ಡಾನೆ ನೋಡು ಸರ್, ಎಂಚಾಪುಂಡು? ಅತ್ತ ಒಂಜಿ ಇಡ್ಡೆ ಎಂಕ್ಲು ಸರ್ ಮಟ್ಟ ಒಂಜಿ ಒಂಜಿ ಅಜ್ಪೋಸ ಕರಿಂಡ ಅಂಡ ಒಂಜಿ ನಲ್ಪ ನಲ್ಪ ಸಾವಿರ ಇಡು ಬರೋದು ಮಲ್ಪೇನು. ನೆಕ್ಕು ಅಂತ. ಇಡ್ಡೆ ಅಪ್ಪು ಪೂರ ಒಗ್ಗಟ್ಟದ ಎಂಕ್ಲು ಮಲ್ಪ ಎಂಕ್ಲು ಒಗ್ಗಟ್ಟು ಪೂರ. ಮಲ್ಪರು. ಮುಲ್ಪ ಜಾತಿ ಭೇದ ಓಲು ಇಜ್ಜಿ. ಜಾತಿ ಪೂರ ಭೇದ. ಒಟ್ಟು ಕುಸಲ್ ಮಲ್ತೊಂದು ಕೊರೆ ಕೊರೆ ನೆರೊಂದು ಪಾತ್ರ ಕಾಮಿಡಿ ಪಾತ್ರ ಉಳ್ಳು ಎಂಕ್ಲು. ಅಂಚ. ಓಕೆ, ದಾಲ ಮಲ್ತೊಂಜರಿತ್ತೆ? ಈ ಇತ್ತೆ ಇತ್ತೆ ಬರ್ತನೆ ಮಲ್ತಾತನೆ ಪೂರ. ಎಂಚ ಆಪುಂಡು? ತೊಂದರೆ ಸರ್. ಎಂಚಿನ? ಬೇಲೆ ಬಾರಿ ಬೊರ್ಲ ಅಪುಡು. ಮಾತೆರ್ಲ ಒಂಜಿ ಕುಸಿಟ್ಟುಲ್ಲ. ಖುಷಿಟುಲ್ಲ. ಎಡ್ಡೆ ಬೇಲೆ ಮಲ್ತು ಮಾರಿ ಒಂಜಿ ಒಂಜೆ ಇಲ್ಲಲ್ ಬೇಲೆ ಮಲ್ತಿಲೆಕೊನೆ ಮಾತೆರ್ಲ. ಒಂಜೆ ಇಲ್ಲ ಬೇಲೆ ಮಲ್ತಲೆಕ. ಒಂಜೆ ಇಲ್ಲಲ್ ದಕ್ಲು ಫ್ಯಾಮಿಲಿ ಎಂಚೊಕ್ಲು ಒಂದು ಬೇಲೆ. ಇತ್ತೆ ನಿಖಲ್ನ ನಡುಟುದ ದಾಂಡಲ ಒಂಜಿ ಎಲ್ಯ ಮಟ್ಟದ ಕೋಪ ಪೂರ ಇತ್ತಂಡ ಮೂಲರ ವಚ್ಚ ಒಟ್ಟು ಕುಲ್ನ ಪೂರ ಪೋಪುಜ? ಕೋಪ ಒವ್ಲ ಇಪ್ಪುಜಿ. ಇಪ್ಪುಜಿ. ಇಪ್ಪುಜಪ್ಪ, ಬಾರಿ ಪೆಲಕಾಯಿಡೆ ಖುಷಿ. ಪೋಂಡು. ಅವು ಪೆಲಕೈಡೆ ಹೋಗ್ಬಿಡು. ಆ? ಎಂಚ ಎಂಚ? ಪಿಲಾಕೈಡ್ ದಕ್ಕದು ಹೋಗ್ಪುಂಡು. ಕೋಪ ಇತ್ತನ ಇಂಚ ದಕ್ಕುನು ಮೇಲೆ. ಸರಿ, ಅಡೆ ಹೋಗು. ಒಂಜಿ ಚೂರು ಮಾಯನ ಬತ್ತಂಡ? ಆ, ಮೇಲೆ. ತುಲೆ, ಪೆಲಕ್ಕಾಯ್ಡ್ ಪೂರಲ ಪುಂಡು. ಐತೊಟ್ಟುಗು ಚೀಪೆ ಪಂಡ ಪೆಲಕ್ಕಾಯ್ದ ಒಂಜಿ ಇಡೀ ಪೆಲಕ್ಕಾಯ್ದ ಲೆಕ್ಕ ಮುಗುಲು ಚೀಪೆಡ್ ಒಂಜೆ ಕುಟುಂಬದ ಲೆಕ್ಕ ಉಲ್ಲೇರು, ಒಂಜಪ್ಪೆ ಜೋಕುಲ್ ಲೆಕ್ಕ, ಪಚ್ಚಿಲ್ದ ಲೆಕ್ಕನೆ ಅತೆ ದಾದಾನ್ ಬರ್. ಒಂಜಿ ಪೆಲಕಾಯಿಡ್ ಪಚ್ಚಿರಿ ಎಂಚುಂಡು ಅಂಚೆನೆ ಎಂಕ್ಲು ಬಾರಿ ಒಂಜಿ ಎಡ್ಡೆ ರೀತಿದ ಒಂದು ವರ್ಷಡ್ ಒಂಜಿ ಕಾರ್ಯಕ್ರಮ ಆಪುನೈಟ್ ಬಾರಿ ಒಗ್ಗಟ್ಟಿನ ಮಲ್ಪುನ. ಅವ್ಲ ಒಂಜಿ ಬಾರಿ ಖುಷಿ. ದಾಯೆ ಪಂಡ ಮಾತೆರವಲ್ಲ ಕುಸಲ್ ಪಾತೆರ್ದ ಮಾತೆರ್ನವರ ಗಮ್ಮತ್ ಖುಷಿ ಪಂಡ ಈ ಮಾಲ ಬಾರಿ ಖುಷಿ ಇಟ್ಟು ಕುಸಲ ಖುಷಿ ಆಪುಂಡು ಮಾಲ ಗಮ್ಮತ್ ಪಾತೆರಂದು. ಬಾರಿ ಒಂಜಿ ಎಂಕ್ಲೆ ಬಾರಿ ಎಡ್ಡೆ ಆಪುಂಡು. ಮಾತ ಒಂಜಿ ಅಪ್ಪೆ ಜೋಕ್ಲೆ ಕಬ್ಬು ಬೇಲೆ ಮಲ್ತೊಂದುಲ್ಲ. ಮುಲ್ಪ ಗಲಾಟೆ ಅವೊಂದು ನಾವು ಇಪ್ಪು ನಾವು ಪ್ಲಕ್ಕದ ಮಾಯ ನೋಡ್ದಿಪ್ಪು, ಮಾಯ ನೋಡ್ದಿಪ್ಪು ಗಲಾಟೆ ಆಯ್ತು. ಬಾರಿ ವಿಶೇಷ ಸರ್. ಒಂದು ಈ ಒಂಜಿ ಪೆಲಕ್ಕಾಯ ಜಪ್ಪುನೆತ ಬಗ್ಗೆ ಬಲ್ಲೆ ಸರ್. ಈ ಇಂದು ಮುಲ್ಪ ಊರುಡು ಒಂಜಿ ಮಾಲಗಾರಿಯಾಗ ಕಾರ್ತಿಯೋಳು ತಿಂಗಳದ ಸಂಕ್ರಾಂತಿ ದಾನಿ ದಿನಮಾನ ಆಪುಂಡು. ಆನಿಡ್ದು ಬೊಕ್ಕ ನೆಕ್ ಸಂಬಂಧಪಟ್ಟನಕ್ಲಿ ಮುಲ್ಪ ಕಮ್ಮಿಡ್ಲು ಒಂಜಿ 100 200 ಸಂಸಾರ ಅರಮನೆದ ಸಂಸಾರದಕ್ಲಿ ಮಾತೆರ್ಲ ಎಂಕುಲು ಪಿಲಕಾಯ್ದ ಗಟ್ಟಿ ತಿಂದ್ರೆ ಇಜ್ಜಿ. ಮಾಲಗಾರಿಯಾಗ ಬಲಸದಾಯ ಬೊಕ್ಕನೆ ಎಂಕುಲು ಪಿಲಕಾಯ್ದ ಗಟ್ಟಿ ತಿನ್ಪುನ ಕಾರ್ಯಕ್ರಮ. ಇತ್ತೆ ಪೆಲಕ್ಕಾಯಿಲ ತಿನ್ರೆ? ಪೆಲಕಾಯಿ ತಿನ್ಪುನ ಉಂಡು. ಪಿಲಕಾಯ್ದ ಗಟ್ಟಿ ಮಲ್ಪರ ಬಲ್ಲಿ. ಬೊಕ್ಕ ಕೋರಿ ತಿನ್ಪುನ, ಕೋರಿ ತಿನ್ರ ಬಲ್ಲಿ, ಕೋರಿ ಮಲ್ಪರ ಬಲ್ಲಿ ಇಲ್ಲಾಲು. ಅಂಚ ರಡ್ಡೆಕ್ಲ ಪೂರ ರಿಸ್ಟ್ರಿಕ್ಷನ್ ಉಂಡು. ಅವು ಪೂರ ಎಂಚಿನ ಇತ್ತಲ್ಲ ಎಲ್ಲೆಡ್ ಬೊಕ್ಕ ಈ ಕಾರ್ತಿಯೋಲ್ ತಿಂಗಳು ಮುನಾಡಿ ಸಂಕ್ರಾಂತಿ ಹಿಡ್ದು 15 ತಾರೀಕು ಬೊಕ್ಕ ಎಂಚಿನ ಇತ್ತಲ್ಲ ಎಲ್ಲೆಡ್ ಬೊಕ್ಕ ನಮ್ಮ ಇನ್ನು ತಿನ್ನೊಳ್ಳಿ ಆತಿ. ಇತ್ತೆ ಎಲ್ಲೆಡ್ ದುಕ್ಕ ಪೆಲಕಾಯಿ ಕಮ್ಮಿ ಆಪುಜ? ಕಮ್ಮಿ ಆಪುಂಡು. ಒಂಚೆ ಒಲನ ತಿಕ್ಕದು ಕೊಣಪುಂಡು. ಒಂಜಿ ಮರ ಮರಟ್ಟೆ ಒರಿದಿಪ್ಪುಂಡು ಎಂಕಲ್ ಅಲ್ಪ. ಅಂಚ ಒರಿದಿಪ್ಪುಂಡು. ಮುನಾಡಿ ದಿನ ನಿಕ್ಲೆ ಕೊರಿಯತ್ತೆ ಒಂಜಿ. ಏಕ್ಲೆಗಿರು ಕೊಡ್ತಾರವ. ಇತ್ತೆ ಒಂಜಿ ಟೀಮ್ the ಬಗ್ಗೆ. ಮಕ್ಕಳು ನಮಕ್ ಸಂಬಂಧಪಟ್ಟನ ಮಾತೆರ್ಲ ಈ ಅರಮನೆಗೆ ಎಂಕಲ ಕೂಡು ಕೂಡುಗಟ್ಟಿಗೆ ಮಾತ್ರ ಸಂಬಂಧಪಟ್ಟನಕ್ಲೆ ಮಾತೆರ್ಲ ನೆಟ್ಟು ಜಾತಿ ಮತ ಭೇದ ಇಜ್ಜಂದೆ ಬರ್ಬೇಕು. ಇಲ್ಲಿ ಕ್ರಿಶ್ಚಿಯನ್ ಧರ್ಮದಾರ್ಲ ಉಳ್ಳೇರು. ಏರು? ಆರ್ ಅರ್ಬದ ಜನ ಜೋಕಿ ಬರ್ಪುಲ್ ಪಂಡ. ಜೋಕಿಂ ಪೊರ್ಬುಲು. ಅಂದ್. ಬರ್ಪೆ ನೀರ್ನಡಿ. ಮಾತೆರ್ಲ ಉಲ್ಲೇರು. ಮಾತೆರ್ಲ ಉಳ್ಳೇರು. ನೆಕ್ ಜಾತಿ ಧರ್ಮ ಭೇದ ನೆಟ್ ಭಾವ ಇಜ್ಜಿ. ಮಾತೆರ್ಲ ಈ ಇತ್ತೆ ಅಕ್ಲೆ ಎಂಚ ಪಂಡೇರ್ ಅಂಚನೆ. ಎಂಕಲು ಒಂಜಿ ಆಯ್ತೊಂಜಿ ಶ್ರದ್ಧೆನೆ ಆಯ್ತೊಂದು ಖುಷಿ ಬೇತೆ. ತಲೆ ಮಾರದಿಂಚಿ ಬತ್ತನಂಚಿನ ಒಂಜಿ ಒಂದು ಕೆಲಸ. ಎಂಕಲು ನೆನ ನಿಯತ್ ನಡಪುಡು ಎಕ್ಕದಾಲ ಫಲಾಪೇಕ್ಷೆ ಇಜ್ಜಂದೆ, ಎಂಕ್ಲಿಗೆ ದಾಲ ಲಾಭ ಆಪುಣುಂದ ಇಜ್ಜಿಂದಾಂಡ ಒಂದತ್ತ ಫಲಾಪೇಕ್ಷೆ ಇಜ್ಜಂದೆ ಮಲ್ಪುನ ಕೆಲಸ, ದೇವರಿಗೆ ಪ್ರೀತ್ಯರ್ಥವಾಯಿನಂಚಿನ ಕೆಲಸ. ಮುಲ್ಪ ಜಾಗದ ದೈವ ದೇವರಿಗೆ ಸಂಪ್ರೀತಿರಾವಡು, ಎಂಕ್ಲೆ ಪೂರ ಸುಖ ಶಾಂತಿ ತಿಕ್ಕೊಡು, ಜೋಕ್ಲಿಗೆ ಬರವು ಆವಡು, ಜೋಕ್ಲಿಗೆ ಉದ್ಯೋಗ ಆವಡು ಅಂಚ ಒಂಜಿ ಮಾತಾಸೆ ಮಾತೆರಡ್ಲ. ನೆಟ್ ಎಡ್ಡೆಡ್ಡೆ ಇನ್ನಿತ ಇನಿ ಕೂಡ ಜೋಕ್ಲು ಕಲ್ತನಕಲು ಬೆಂಗಳೂರು ಮಾತು ಸಂಬಂಧಪಟ್ಟನಕುಲು ಎಡ್ಡೆಡ್ಡೆ ವ್ಯವಹಾರ ಉಲ್ಲೇರ್ ನೆಟ್ ಕೆಲವು ಜನ. ಅಂಚ ಅಕ್ಲಿಗೆ ಮಾತ ಎಡ್ಡೆ ಆವಡು, ಕೈಕಾರ ಸುಖ ಆವಡು ಮನ್ಪುನ ಒಂಜಿ ಇರಾದೆಡ್ ಇನಿ ನೆಂಡು ಮಲ್ಪುನ. ತೊಲೆ, ಈ ಸೇವಾ ಕಾರ್ಯನ ಮಲ್ತೊಂದುಲ್ಲೇರಿ. ಈ ಪೆಲಕ್ಕಾಯ ಅಜಪ್ಪುನನ್ ತೂಯರ್ನೆ ಒಂಜಿ ಒಂಜಿ ಪೊರ್ಲು. ಪೆಲಕ್ಕಾಯ ಅಜಪ್ಪುನ ದಾಯೆ ತೂಯರ ಪೊರ್ಲು ಒಂದು ಪಂಡ ಒಂಜಿ ಮಾತೆರ್ಲ ಒಟ್ಟು ಸೇರ್ದು ಜಾತಿ ಮತ ಅಂದ್ ಪನ್ಪುನವು ಇಜ್ಜಿ ಇಂದ್ ಪನ್ಪುನವು. ಶರತ್ ಪಂಡದ ಆರು ಮಸ್ಕಾತ್ರ ಉದ್ಯೋಗಿ. ವಾಯರ್ ಮಸ್ಕಾತ್ರ ಸೋಹಾರ್ ಪನ್ಪುನ ಜಾಗಡ್ ಆರ್ ಉದ್ಯೋಗಿ. ಆಂಡ್ಲ ಈ ಈ ಜಾಗಕ್ಕೆ ಸಂಬಂಧಪಟ್ಟ ಆರ್ ಹೇಳ್ತಾರ, ಆರ್ ಶ್ರದ್ಧಾ ಭಕ್ತಿಡ್ ಈ ನೆಟ್ಟು ಎನ್ನ ಅನಾದಿ ಕಾಲದ ನಡತನಂಚಿನ ಈ ಸಂಪ್ರದಾಯ ಒಂದು ನಿರಂತರವಾದ ನಡಪೋಡು ಪನ್ಪುನ ಈ ಧ್ಯೇಯ. ನಿಷ್ಠೆಡ್ ಬತ್ತದ ಈ ಕಾಯಕ ಮಲ್ತೊಂದುಲ್ಲೆ. ಓಕೆ ಸರ್, ನಮಸ್ತೆ. ಓ ಮಸ್ಕತ್ ದಾದ ಮಲ್ಪುನಿ? ಮಸ್ಕತ್ ಮೇಂಟೆನೆನ್ಸ್ ಇಪ್ಪುನ, electrician. Electrician. Maintenance ಅಂದ್. ಇತ್ತೆ ವರ್ಷಗ್ ಏಪ ಬರ್ಪಾರ, ವಾ ವರ್ಷ? ಒಂದು 4 ವರ್ಷ ಎಂಕ್ ತಿಕ್ಕಂದೆ. ಎಂಕ್ಲು ರಜೆಟ್ ಬಣ್ಣ ತಿಕ್ಕು ಜತೆ. ಅಂಚ ಒಂದಿತ್ತ 4 ವರ್ಷ ದುಃಖ ತಿಕ್ಕುನ. ಏತ್ ಖುಷಿ ಆಪುಂಡು? ಅಕ್ ಮಸ್ತ್ ಖುಷಿ ಆಪುಂಡು ನಮ್ಮ ಊರ್ದಾಕ್ಲ ಮಾತ ತಿಕ್ಕನಾಗ. ಇತ್ತಿನ ಮಾತ ಬೇರೆ ಬಿಸಿ ಇಪ್ಪರದೆ, ಈ ಟೈಮ್ ಪೂರ ಮಾತ ಬರ್ಪೇರು ಒಂಜಿ ಬೊಕ್ಕ ಮರಿಯಲ್ಲದ ಟೈಮ್ ಇಲ್ಲತೆ. ಈ ರೀತಿ ಮಾಲ ಕಾರ್ಯಕ್ಕೆ ಬತ್ತದ ಈರೆಗ್ ಒಂದು ಸೇವೆ ಮಲ್ಪುನ ಒಂದು ಅವಕಾಶ ತಿಕ್ಕುದುಂಡು ಅದೇ. 4 ವರ್ಷ ದುಃಖ ತಿಕ್ಕುನ, ಅವಿ ಬಾರಿ ಒಂದು ಖುಷಿ. ಓಕೆ, ಊರುದ ಒಂಜಿ ಗೌಜಿ. ಊರ್ದೊಂಜಿ ಗೌಜಿ, ಎಂಕ್ಲ ಒಂಜಿ ಪಾರ್ಟ್ ಐಟ್ ಅಂದ್ ಅಂದ್. ಓಕೆ, ತೊಲೆ ಮೂರು ಕಡೆಪುನಕ್ಲೆಟ್ ಒರಿ ಶರತ್ ಆರ್ ಮಸ್ಕತ್ತದ ಸೌಹಾರ್ಡಿಪ್ಪುನು ಎಲೆಕ್ಟ್ರಿಷಿಯನ್ ಆದ್ ಅಲ್ತ ಮೇಂಟೆನೆನ್ಸ್ ತೂವೊಂದಿಪ್ಪುನಂಚಿತ್ತ ಒಂಜಿ ನಾಯಕತ್ವ ಹೊಂದಿದಂತ ಒಂದು ಜವಾಬ್ದಾರಿ ಇಪ್ಪುನಾರು. ಆ ಜವಾಬ್ದಾರಿನ ಇತ್ತೆ ರಜೆ ಪಾಡ್ದು ಬತ್ತದು ಅಲ್ಪದಂಚನೆ ಮೂಲ ಒಂಜಿ ಜವಾಬ್ದಾರಿ ನಿಶ್ಚಿತ ಬೇಲೆ ಮಲ್ತೊಂದುಲ್ಲೆರ್, ಆ ಸೇವಾ ಕಾರ್ಯ ಮಲ್ತೊಂದುಲ್ಲೆರ್. ಜೋಕಿಂ ಪೊರ್ಬುಲ್ ನಡ್ಯರ ಪೋಡು. ಪರ್ಬುಲ್, ನಮಸ್ತೆ. ನಮಸ್ತೆ. ದಾನೆಗೆ? ಎಡ್ಡತ್ತೆ. ಈ ಮಾಲಾ ಕಾರ್ಯಡ್ ಈರ್ಲ ಶ್ರದ್ಧಾ ಭಕ್ತಿಡ್ ಪಾಲೋ ಮಲ್ಪೋರ? ಯಾನೊಂಜಿ 45 ವರ್ಷ ಬರೋದಿಲ್ಲ. 45 ವರ್ಷ? ಅಂದೆ. ಇತ್ತೆ ಇನ್ನಿಕ್ಲ ಬರೋದಿಲ್ಲ. ಇನಿಕ್ಲ ಬರೋದಿಲ್ಲ? ಇನ್ನಿಕ್ಲ ಬರೋದಿಲ್ಲ. ಏತ್ ಖುಷಿ ಆಪುಂಡು ಸರ್? ನಮ್ಗೆ ಖುಷಿ ಆಪುಂಡು, ಸಂತೋಷ. ಇನಿ ಒಂಜಿ ಒಗ್ಗಟ್ಟಾದ ಮಾತೆರ್ಲ ಒಂಜಿ ಒಂಜಿಲಲ್ದ ಇತ್ತೆ ಮೂಲು ಪಾತೆರೊಂದು ಬತ್ತುಂಡು. ಒರಿಯ ಕೊರಿ ಪಿಲಕ್ಕಾಯಿ ಬಂದ ಪಿಲತ್ತಾರೆ ತೆಪ್ಪು ಮತ್ತೆ ದಕ್ಕೊಂದು ಮತ್ತೆ ಉಳ್ಳು ಒರಿಯ ಕೊರಿ. ದಕ್ಕೊರ? ಖುಷಿ ಇಟ್ಟು ಖುಷಿ ಇಟ್ಟು. ಖುಷಿಡ್ ದಕ್ಕೊನೆ. ಖುಷಿ ಇಟ್ಟು ಖುಷಿ ಇಟ್ಟು. ಹೊರ ತೆಲ್ತದು ಮತ್ತೆ ಗಮ್ಮತ್ತು. ಸಂತೋಷ ಆಪುಂಡು ಎಂಕ್ಲೆಗ್. ಸಂತೋಷ ಆಪುಂಡು. ಸಂತೋಷ ಆಪುಂಡು. ಓಕೆ, ಇತ್ತೆ ಈರ್ ಬೂಲು ಮಾತಾಕಲ್ಲ ಉಲ್ಲೇರ್ ಪಂಡೇರು ಅಂಚರ್ದಾದ್ ಇತ್ತೆ ಈರೆಗಿತ್ತೆ ಒಂದು ಮಾತ ಹಿಂದೂ ಸಮುದಾಯ ಉಂಡು, ಈರ್ ಹೊರ್ಬುಲು ಏತ್ ಈರನ್ ಎದ್ಕೊನ್ವೇರು? ಏನೋ ಮಾಂತೆರ್ಲ ಎತ್ಕೊಂಡ್ಬೇರು. ಏ? ಮಾಂತೆರ್ಲ. ಅದ. ಎಂಕ್ ಭೇದ ಬನ್ಪುಣ ಇಜ್ಜಿ. ಭೇದ ಅನ್ಪುಣ. ವಾ ವಿಷಯ ಭೇದ ಬನ್ಪುಣ ಇಜ್ಜಿ. ಮುಲ್ತ ಕಟ್ಟಲೇನು ಪೂರ ಈರ್ಲ ಫಾಲೋ ಮಾಡ್ಪೋರ? ಪೋಪ ಏನು. ಮುಲ್ತ ಕಟ್ಟಲೇನು ಪೂರ ಪೂರ ಪೋಪೆ. ಈರ್ಲ ಮನ್ಪುರ? ಅಂದ್ ಇತ್ತ ಮರನೆ ಅರಸುಲು ಇಟ್ಟೆ ಬರ್ರೆ ಪೋತೆ. ಎಲ್ಲ ಕೂಡ ಪಿರ ಪೋಪೇರು. ಪೋನಾಗ ಆರೆಲ್ಲ ಪೋಪೇನು. ಪ್ರತಿಯೊಂದು ಜಗ್ಲ ಪೋಪೆ. ಪ್ರತಿಯೊಂದು? ಪ್ರತಿಯೊಂದು ಜಗ್ಲ ಪೋಪೆ. ಓಕೆ. ಅರಮನೆದ ವಿಷಯ ಪ್ರತಿಯೊಂದು ಜಗ್ಲ ಪೋಪೇನು, ಬಾಗಿ ಬಾಗಿ ಅಪ್ಪೆ. ದಾಯಗ್ ಈರೆಗ್ ಆತ್ ಮೋಕೆ? ಅವು ಒಂಜಿ ಪ್ರೀತಿಯ ಒಂಜಿ. ನಮ್ಮ ಊರ್ದ. ಅಂದ್ ನಮ್ಮನ ಊರ್ದ ಜಾಗ, ನಮ್ಮನ ಜಾಗ ಅವೇ ಜಾಗ ಇಪ್ಪುನತ್ತೆ ನಮ್ಮ. ಒಂದು ಒಂದು ಬರಾಯದ ವಿಶೇಷ ಜೋಕಿಂ ಪೊರ್ಬುಲುಲ್ಲೇರಿ, ರಮೇಶ್ ಅಣ್ಣೆಲ್ಲೇರು, ಆರುಲ್ಲೇರು, ಇಂಬೇರುಲ್ಲೇರು, ಮಾತೆರ್ಲುಲ್ಲೇರು. ಅವತ್ತಂದೆ ಈ ಊರ್ದ ಜವನಿ ಮಸ್ಕತ್ ಇರ್ದಲ ಬರ್ಪೇರು, ಬತ್ತದ ಮುಲ್ಪ ಈ ಕಾರ್ಯನ ಮಲ್ಪೇರು. ಪಿದಾಯಿ ಊರುಡಿತ್ತನಲ್ಲ ನಮ್ಮ ಊರ್ದ ಬರಾಯದಾರ ಮನೆ ಅಕ್ಲೇನು ಒಯ್ಪುಂಡು ಮುಲ್ಪ ಕೆಲಸ ಮನ್ಪೊಡು ಮನ್ಪುಂಡು ಇಂಚಿತ್ತನ ಖುಷಿ ಆಪುಂಡು. ಇಂಚಿತ್ತನ ನಲಿಕೆ ತೆಲಿಕೆದ ಕೆಲಸದೊಟ್ಟುಗು ಮುಲ್ತ ಸಂಪ್ರದಾಯ ಎಲ್ಲ ಆತೆ ಗಟ್ಟಿ ಆವೊಂದುಂಡು ಪನ್ಪುನವು ಖುಷಿ ಆಪುಂಡು. ಎಂಗ್ ಎಂಗ್ಲೊಟ್ಟುಗು ಪಾತೆರ್ನೇಕ ಮಾತೆರೆಗ್ಲ ಧನ್ಯವಾದ. ಈರು ಏತ್ ಪೆಲತ್ತಾರೆ ದಕ್ಕಿಯರಿ ಪೆಲತ್ತಾರೆ ಇದಲ್ಲ ದಕ್ಕಿಯರು ಕುಸಾಲ್ಗ್ ಪೂರ ಅಲೆ ಪೆಲತ್ತರಿಗೆ ಬುಡ್ನಲ್ಪ ಕೂಡ ಏರೆಗ್ಲ ಕೋಪ ಕೋಪ ಇಜ್ಜಿ, ತೆಲಿಕೆ ನಲಿಕೆನೆ ಮುಲ್ತ ಶಕ್ತಿ ಇಂದು ಬಣೊಂದು ಬರಾಯದ ಅರಮನೆಡ್ ಪೆಲಕ್ಕಾಯಿ ಅಜಪ್ಪುನೊಟ್ಟುಗುಲ ಕೇವಲ ಪೆಲಕ್ಕಾಯಿ ಅಜಪ್ಪುನ ಮಾತ್ರ ಅತ್ತು ಐಟ್ ಒಂಜಿ ಸೌಹಾರ್ದತೆದ ಸಂದೇಶ ಉಂಡು ಅಂದ್ ಪನ್ಪುನವು ಬಾರಿ ಸೋಕುಡು ಗೊತ್ತಾಂಡ್. ಅಲ್ಲೇ ಮುಲು ಪೆಲಕಾಯ್ದ ಗಟ್ಟಿನ ದೀಪುನ ಕ್ರಮ ಒಂದು ಚೆಕ್ಕದ ಮರತ್ತ ಹಿರೆ ಚೆಕ್ಕದ ಹಿರೆ ಪಂಡ ಸಾಗುವಂತಿ ಮರತ್ತ ಹಿರೆಟ್ಟೆ ಐನ್ ದೀಪುನ ಅಲ್ಲೇ ಇಂಚ ಫೋಲ್ಡ್ ಇಂಚ ಐನ್ ಫೋಲ್ಡ್ ಮಲ್ತದ್ದು ಒಂಜಿ ಫೋಲ್ಡ್, ರಡ್ನೇ ಫೋಲ್ಡ್, ಅಲ್ಲೇ ಇಂಚ ಮೂಜಿ ಫೋಲ್ಡ್ ಮಲ್ತದ್ದು. ಅಲ್ಲೇ ಆಯ್ತಲ್ಲ ಈ ದೀಪುನ ಮಲ್ಲ ಅಂಡೆದಲ್ಲ ಇಂಚಿನ ಒಂಜಿ ನಾಲ್ ಅಂಡೆಡ್ ದೀಂಡ ದಾಂಡ ಇನ್ನಿತ ಬಯದೆಂಕ್ಲೆ ರಿಕ್ವೈರ್ಮೆಂಟ್ ಆಪುಂಡು 500 ಜನಕ್ಕೆ ಪೊಡಿತ್ನಾತ್ ಗಟ್ಟಿ ಆಪುಂಡು. ಒಂಜಿ ಮೂಜಿ ನಾಲ್ ದಿಕ್ಕಡು ಮಲ್ತೊಂದು ಇಪ್ಪೊಡು ನಿನ್ನ ದಿಕ್ಕೆಲ್ ದೀಪುಂಡು ಅಲ್ಲೊಂದು ಒಂಜಿ ದಿಕ್ಕಡೆ ಅಂದಿಕ್ಕೆಲ್ದ ತೋಜ ಒಂದಿಪ್ಪುಂಡು. ಒಂದು ವಿಶೇಷವಾದ ಇತ್ತೆ ಕಶ್ಬುದ ಮತ ಬೇಯರ ಬೆಚ್ಚ ನೀರು ರೆಡಿ ಆವೊಂದು ಬತ್ತಂಡು ಒಂದು ಬೊಕ್ಕ ನೆಟ್ ಮೂಜಿ ನಾಲ್ ಬಗೆತ ಕಶ್ಬುದ ವ್ಯವಸ್ಥೆಗ್ ಮೂಲು ಬೊಕ್ಕ ರೆಡಿ ಬರ್ಪೆ. ಈರ್ನ ಬುದಾರೆ ಧನ್ಯಕುಮಾರ್, ಇದೇ ವರ್ಷದ ಅಡಿಗೆ ಕೆಲಸ ಮಾಡ್ತಾರೆ? 20 ವರ್ಷದ ಅಡಿಗೆ ಕೆಲಸ ಮಾಡ್ತಾರೆ. ಪೆಲಕಾಯಿ ಗಟ್ಟಿ ಮಲ್ಪ ಮಲ್ಪ ಅನ್ನ ಅನುಭವ ಏತ್ ವರ್ಷದ? ಪೆಲಕಾಯಿ ಗಟ್ಟಿ. ಈರ್ನ ಊರು? ಈರ್ನ ಊರು? ಅಂಡಿಗೆ ಬೇಣೂರು. ಈ ಅಡಿಗೆ ಕೆಲ ಕಾಯಕ ಶುರುವಾದ ಪೂರ್ಣ ಪ್ರಮಾಣ ಶುರುವಾದ 20 ವರ್ಷ. 25 ವರ್ಷ. ತುಲೆ ಇಂಚ ಮಾಳ ಕಾರ್ಯಗ್ ಬೋಡಾಯಿನಂಚಿತ್ನ ತಯಾರಿಗೆ ಮುಲ್ತ ಊರ್ ತಕ್ಲು ಮಾತೆರ್ಲ ಒಟ್ಟು ಸೇರಿಗೆಡ್ ಮಲ್ತೊಂದುಲ್ಲೆರ್. ಅವತ್ತಂದೆ ಒಂಜಿ ಕಡೆಟ್ ಗಟ್ಟಿ ಆವೊಂದುಂಡು, ಒಂಜಿ ಕಡೆಟ್ ಮಧ್ಯಾಹ್ನದ ಒಣಸಕ್ ರೆಡಿ ಆವೊಂದುಂಡು, ಒಕ್ಕೊಂಜಿ ಕಡೆಟ್ ಗಟ್ಟಿಗ್ ಕಡೆ ಒಂದೇ ಉಲ್ಲೆರ್, ಗಟ್ಟಿ ಮಲ್ತೊಂದೇ ಉಲ್ಲೆರ್. ಇಂದು ದಾದ ಪಂಡ 500 ಜಾಸ್ತಿ ಗಟ್ಟಿ ಆವಡೊಂದು ಬಂದಾಗ ಆತ್ ಕಡೆಯೋಡ ಹಾಕೊಂಡು ಆತ್ ಒಂಜಿ ಶ್ರಮ ಉಂಟು. ಮಾತೆಲ್ಲ ಬಾರಿ ಅಚ್ಚುಕಟ್ಟಾದ ಮಲ್ತೊಂದುಲ್ಲೆರ್. ಐತೊಟ್ಟುಗು ಸಂಪ್ರದಾಯನ ಬುಡಂದೆ ಸಂಪ್ರದಾಯನ ಅಚ್ಚುಕಟ್ಟಾದ ಫಾಲೋ ಮಲ್ತದು ನಮ್ಮ ಬೇರದ ಸಂಸ್ಕೃತಿನ ಒರಿಪವನ ನೆಟ್ಟಿಟ್ಟು ಮುಲ್ತಕ್ಲ ಮಾತೆರ್ಲ ಪಾಲು ಪಡೆಯೊಂದುಲ್ಲೆರ್ ಎಂದು ಪಂಡದು ಸರಿಯಾದ ಗೊತ್ತಾಪ. ಒಂದು ಮಾಲಾ ಕಾರ್ಯದ ತಯಾರಿ ದಾದ ಮಾತಾ ಪನ್ಪುನೆತ್ತ ಬಗ್ಗೆ ಎಲ್ಲಿಯ ವಿವರಣೆ. ವನೀಶ್ ನೊಟ್ಟುಗು ದಾಮೋದರ ದೊಂಡಲೆ, ಸುದ್ದಿ ನ್ಯೂಸ್, ಬರಾಯ.